ಇಂದು ಒಂಜಿ ಮಾನವಿ ಪರ್ಬ ಇಜ್ಜ. ಮಾಮಿಗಿಲ್ಲ ಪುಂಟೋಜು. ಮಾಮಿನಾಡೆ ಕರ್ಬ ಬೈದ್ಯಕ್ಕೆ. ನಿನ್ನ ತಿಗದ ಕಟ್ಟ ಕರ್ಬತ್ಯ ಮಾನವಿ ಪರ್ಬ ಅದೇ. ಮಾರ್ನೇಮಿ ಪರ್ಬ ಅನ್ಬಿಡಿ ಜನ ಮಾಮಿನಾಡೆ ಕರ್ಬ ಅನ್ನು. ನವರಾತ್ರಿ. 10 ದಿನ. ಆ ಅಪಗುಂಡತ್ತ ವೇಷ ಮಾಡುದು ನಿಮಗೆ ಬತ್ತೆ. ನಾನು ಏಸ ಮತ ಬಾಡ್ಜಿ. ಒಯ್ತ ವೇಷ. ಒಯ್ತ. ಯಾರು ಬಂತೆ ಕಪ್ಪುದ ಮಂಡದಿ ಒಂದು ಮಂಜಲ್ದ ಅಂಗಿ ಮಾಡುದು, ನಾಲ್ಕು ಜನ ಬೊಟ್ಟಿನ ಕಟ್ಟಿರು ನಿಮಗೆ. ಈ ಜನ ಒಳ್ಳ ಗುಜಿರಿದಾಗ್ಲಿ ತೂತು ಕಪ್ಪುದ ಮಂಡೆ ದೀತಿ ಮಂಜಲ ಅಂಗಿ ಬಾಡುದು ಇಂಚ ಬೊಟ್ಟ ಬೈದಿರಿಗೆ ಗುಜಿರಿಂಡ ಗುಜಿರಿಂಡ ಅದಕ್ಕೆ ಗುಜಿರಿಂಡ ಗುಜಿರಿಂಡ. ಒಯ್ತು ಗುಜಿರುಂಡು ಉಂದಟ್ಟು ಗುಜಿ ಕಣ್ಣು ಗುತ್ತದಪ್ಪ ನೀ ಕಂದ ಜೈಜ ಕಪ್ಪುದ ಮಂಡೆ ಮಂಜಲ್ದ ಗೊಂಡೆ ಪೂತಾಂಗಿ ಆ ಗೊಂಡೆ ಗೊಂಡೆ ಪೂತ. ಅವಂದಿಯೇ ಸಾರ್ದಿಲ್ಲ. ಸಾಂಬಾರ್ ದಿಲ್ಲ. ಸಾಂಬಾರ್ ಕಾಯಿಸದಿಲ್ಲ. ಚಟ್ನಿ ದಿಲ್ಲ. ಚಟ್ನಿ ದಿಲ್ಲ. ನಿನ್ನ ಕೆಟ್ಟಂತೆ ದಿಲ್ಲ ಅತ್ತೆ ಅದೇ ಮಕರ ಬರ. ಆ ಬಾರಿ ಖುಷಿಯಾನು ಗಟ್ಟ ಐನದು ಕೊಡಿ. ಐದು ಕೊಡ್ತೀನಿ. ಒಂಡ್ಯ ಮುನ್ನೂರು ಕಿಲೋ ತೆತ್ತೊಂದೆ. ಈ ಜನ ಚಿಲ್ಲರೆ ಜನಕ್ಕೆ ಐದು ಕೊಡ್ತೀನಿ. ಐದು ಮತ್ತದ ಪಾಯನೆ ಮಧ್ಯಾಹ್ನ ಪೀರ ಮತ್ತೆ. ಪಿರ ಪಿರ ತಿರ್ಗಾರ ಜಾಗ ಇಜ್ಜ ಅಂತ ತೋಜು ಮಧ್ಯಾಹ್ನ ಪಿರ ಪಿರ ಬತ್ತೆ. ನಿನ್ನ ಪುನಃ ನಾಗೆ ಆಗ್ತಾವು ಪೀರ ತಿರ್ಗ ಅವತ್ ಪುನಃ ಪುನಃ ಪುನಃ. ಇಲ್ಲ ಅಡೆ ಬರ್ತೇನ. ನಿನ್ನ ಪುನಃ ಅವತ್ಯ ತಿರ್ಗಲು ಅಂದು ಎಂತ ಮತ್ತೊಮ್ಮೆ ಮಗದೊಮ್ಮೆ. ಇನ್ನೊಮ್ಮೆ. ಇನ್ನೊಮ್ಮೆ. ನಂತರ. ಮತ್ತೆ ಎಂಚ ಮತ್ತೆ ಮಂಡೆ ಬಾಡ್ದಿಜಿ ನಿಮಗೆ ಪಲ್ಪು ಮಂಡೆ ಬಾಡ್ದಿತ್ತ ಐನ ಆ ಬೊಟ್ಟಿನ ನೋಡಿ ಅಂತ ಮಾಡಿ ಆ ಬೊಟ್ಟಿನ ನಿಮಗೆ ಬರ್ತದ ಬೊಟ್ಟಿ ಅಂದು ಸಯ್ಯಡು ವರ್ಷ ವರ ವರ್ಷ ಒಂಜಿ 50 ಎತ್ತುಕೊರಿ. ಐದು ಮುಪ್ಪ ಪಿರ ತೊಂಡ. ಇಜ್ಜಿ ಇಜ್ಜಿ ಐದು ಬತ್ತದ ಬೋತ ನನ್ನ ಸನಿ ಬೋಂಡು ನನ್ನ ಬರ ನಿನ್ನ ಬಯ್ಯಾನಗ ಬರೋಣ ಹಾ ಅಂದು ವೇಸಲ ಮಾಡ್ದಿ ಬೊಟ್ಟು ನಜ್ಜಿ ಆ ಅಕ್ಕಲ ಕೈ ತುಂಡು ಉದ್ದದ. ಈ ಜನ ಮಧ್ಯಾಹ್ನ ಬತ್ತನಾಡ ಕಾಸು ಕೊಡ್ತುಂಡು ಬಲ್ಲ ಎಂಕ್ ಪೋಯರ ಆಪುಜಿ ಪತ್ತೊಂಬಲ್ಲ ಬೈ ಎಡ್ಕೊಂಡಾಗ ಉದ್ದದ ಪತ್ತೊಂಬ. ವೈದ್ಯಾ. ವೈನ. ಒಳ್ಳೆದುಂಡು. ವೈನ. ನನ್ನ ತೂನಗ ಅಂಚ ತೋಜಿಲ್ಲ ತಲುಪಿನ ತೋಜಿಲ್ಲ. ಅವನು ತಾಗಿಲ್ಲ. ಇರು ತಾಗಣ ಮಣ್ಣು ಕರ್ಕೊಂಡು ತಾಗ್ಲಕ್ಕ ಅವು. ಈ ಕೊಡ್ತು ಕೊಡ್ತಲ್ಲ. ಯಾ ನೋಡಿ ಒಳ್ಳೆ ತೋರ್ಪೆ. ಓಕೆ ಎಂಚ ಎಂಚ ಬಂಡೆ. నేను ಬರ್ತಾ ಮತ್ತೆ ನೀರೆಂತ ಬಣ್ಣ. ಅವತ್ಯ ಆ ನಲಿಪುರ ಅಕ್ಕಲ ಕೈ ತೊಂಜುಂಡು. ಬನ್ನುಕು ಬನ್ನುಕು. ಬಂದದು ನೂಕ್ಲತ್ತು ಅದು. ಬನ್ನುಕಿ ದಿಂಚಾಗುಡು ಮಾಡ್ಕೊಂಡು. ಐದು ಬತ್ತು ಹೊತ್ತೆ ಎಂಕ್ ತಾತೇರು ತೀರ್ಗಿ ಬೇಜಾರಂಡ? ಬೇಜಾರ್ತು ಪಿಸಿರು ನೆತ್ತೆರ ಬೆಚ್ಚಾರು ಸುರಾಂಡು ಇಮ್ಮೇನ ಸನಿ ಬುಡ್ಪಾರು ನಾನು ಕೆತ್ತನೆ ಪಾಡುದು ಇಂಚ ಕೈ ಒತ್ತುನಾಗ ಕಾಯಿಕ್ ಚುಚ್ಚು ಈ ಮುಜಿಗೆ ಇಳಿದಿಕ್ಕೆ ಮಗ್ಗ. ಯಾನ್ ಅಂಚೆ ಹೋಗಿ ಮಾರಿ ಇರ್ ಪಕ್ಕಡೆ ಅಪಪ್ರಚಾರ ಮಾಡ್ಕೊಡ್ತೀನಿ. ಅಪಡಿ. ಎಂಕ್ಲ ಅತ್ತಿ ಸಾಂಕ್ರಾಮಿಕ ಕಾರ್ಯಕ್ರಮ. ಮಗ್ಗ ಅವು ನಿಕ್ಕು ಬರಡು ಸುರುಕು ಸಾಂಕ್ರಾಮಿಕ ಕಾಯಿಲೆ. ಕಾಯಿಲೆ. ಸಾಂಸ್ಕೃತಿಕ ಕಾರ್ಯಕ್ರಮ. ಐತ್ ಸಾಂತ್ವನಿಕ ಕಾರ್ಯಕ್ರಮ. ಶಾಂತ ಮಾರತ್ತು ಮಂಡೆ ಮಾರಿ. ಸಾಂತ್ರ. ಶಾಂತ ಶಾಂತ ತುಂದೇನೆ. నీకు ఆపు ఇప్పుడు. ಇಲ್ಲ ಐತು ಹೋಗ್ಲಿಕ್ಕೆ. ಎಂಕ್ಲು ನಾಟ್ಯ ಸ್ಪರ್ಧೆ. ಪರ್ದೆ ಬರ್ತದೆ. ಸ್ಪರ್ಧೆ ಬರ್ತೆ ನಾಟ್ಯ ಅತ್ತಿ ನಾಟ್ಯ ಸ್ಪರ್ಧೆ. ಪರ್ದೆ. ಐತು ಹೋಗು. ಆಯ್ತು ನಾಟ್ಯ ಸ್ಪರ್ಧೆ. భరతనాట్యం. ಆಂಟು. ಆಂಜೋಗ್ ನೀರು ತುಗ್ನೆ ಪೊನ್ನುಲ್ಲ. ಮಸ್ತ್ ಜನ ಬರ್ತೀರ ಕಂಡವಟ್ಟೆ ಕಾಸ ಒಂದು ಏನು ದಾದ ಉಂಟು. ಒರಿನೇನು ಮತ್ತೆ ಎಂಕ್ಲ ಊರು ಎಡ್ಡೆ ಪ್ರತಿಭೆಯಲ್ಲಿ ನಾಡಿದೆ ಅಕ್ಲಿಗೆ ಎಂಕ್ಲ ಅನ್ಮಾನ ಸನ್ಮಾನ ಮಾಡ್ತ. ಅಂದ. ನಿಧಿ ಕೊಡ್ತ. ಅಂದೆ ಅವು ದಯ ಗೊತ್ತುಂಡು. ದಯ. ಅವು ಪಂಡ ಐತೆ ಊರು ಎಡ್ಡೆ ಎಳೆ ಮೇರೆ ಕಾಯಿ ಬಂದ್ಪೇರೆ ಸಾಧನೆ ಮಾಡ್ತಿರ್ತಾರೆ ಅಕ್ಲೆ ನೇರ ಗುರುತಿಸ ಅಂಚಿನ ಕಡೆ ನಮ್ಮ ಗುರುತಿಸೋನು ನೀವು ಜೋಕುಲು ಮಾತ್ರ ತುಪ್ಪ. ಅವು ಒಂದೇ ವರ್ಷ ಪನಕ ಆರೇನು ಮೂರನೇ ಸನ್ಮಾನ ಮಾಡ್ತೀರಿ ಎಂಕ್ಲೊಂಜಿ ಸನ್ಮಾನ ಮಾಡ್ಕೊಡು ಅಕ್ಲೆ ಬುಕ್ಕ ಸಾಧನೆ ಅರ್ಥ. ಅಕ್ಲೆ ಬುಕ್ಕದ ಜೋಕುಲು ಸಾಧನೆ. ಊರು ಎಡ್ಡೆ ಆಪುಂಡು. ಊರು ಎಡ್ಡೆ ಅಣ್ಣ ರಾಜ್ಯ ಎಡ್ಡೆ ಆಪುಂಡು. ರಾಜ್ಯ ಎಡ್ಡೆ ಅಣ್ಣ ದೇಶ ದೇಶ ಎಡ್ಡೆ ಆಪುಂಡು. ಆತ ನಿಕ್ಲಿ ಉದಿಕ್ ಮತ್ತೆ ಆದರ್ಶ ಸೇರಿ. ಅವ್ ಮಿತ್ತದಾಕ್ಲೇನು ತುಯ್ನಾನ. ನಿತ್ಕೊಂಡ. ಮಿತ್ತು ಪಂಡ ತುಲೆ ಚಿತ್ತು ಪುಲಿ ಮಾರ್ದು ಸಾಲೆ ಕಟ್ಟ ಪದ್ಮಭೂಷಣ ಕೊಡ್ತೀಯ. ಅತ್ತ. ಬರೆ ತೋರ್ದು ನೀರು ಕೊರ್ನರಿಗೆ ಪದ್ಮಭೂಷಣ ಕೊಡ್ತೀಯ. ಅಂದಪ್ಪ. ನಿಮ್ ದಯ ಮಾರ್ಗದ ಬಟ್ಟು ದೈನಾರ್ದು ನೀರೆಲ್ಲ ಐನಾರಿಗೆ ಪದ್ಮಭೂಷಣ ಕೊಡ್ತೀರ. ಅಂಚನೆ ಅವು ಮತ್ತೆ ಕೊಡ್ತಿರ್ತೀವಿ ನಮ್ಮ ಅಂಚನೆ. ಮಲ್ಪುಗ. ಮಾತಾಡುದು ನಿಕಲ್ ಪುಗರ್ ಬೇರೆ. ಆ ಓಲ್ ಪುಗಾರ್ ನಾಯಿಗನೆಲ್ಲ ಕಣಿರ್ಪೆ. ಏನ್? ಮೂರನೇ ಅಜ್ಜಿಯರ್ ಪನ್ಪುಂಡು ಬೇರೆ. ಯಾನ್ 1500 ಐನಾಡ್ತೆ ಎಂಕ್ ಪದ್ಮಭೂಷಣ ನಾನಲ್ಲ ಕೊಟ್ಟು. ನಿಜವಾದ ಕೊರುಡಾರೆ. ಓಡೆ ಕೊರುಡಣ್ಣ, ಏರೇರ್ನ ಜಾಗ ನುಡಾಯಿ ಪಾಡ್ದು ಕಂಗದ ಐನಾಡ್ ನಾಯಿಗೆ ಪದ್ಮಭೂಷಣ ಕೊರ್ರೆ ಆಗ್ತದೆ. ಬೊಕ್ಕ ಗೊತ್ತಲ್ಲ ಎಂತೆಂತ ಜಾಗನ್ನು ಮಾತಾಡ. ಕಾಯ ಖಂಡ ಬಿಟ್ಟ ಉಲ್ಲೇರ ಹೋಗಿ. ಉಲ್ಲೇರ ಅಲ್ಲೇ. ಅತ ಅತ ಗಂಟ ಬೇರೆ ಆವಡು. ಅಂಚ ಈರದಿ ಕೊರಿಯಾರ ನೈಕ್ಲಂತ ಓರಿದ ನಾನು ಎಂಕ್ಲ ಪಾಪದಕ್ಲೆ ಪಟ್ಬಾರ್ದು. ಸರಿ, ಈಗ ಕಲಾವಿದರತ್ತ ಕಲಾವಿದರನ್ನು ಎನ್ನಾಡು ಇವತ್ತಿನ ಬಜ್ಜಿ ಕೈ ಚೇರು ಕಡಬುಡಿ. ಒಂಜಿ 500 ಬರೆಯರು, 500. ಅಡು 300 ಬಿರವರ್ರಣ್ಣ. ಇಜ್ಜಿ, 500 ಬಲಿಕ್ಕೆ. ಮರಲ. ನಮ್ಮ ನಿರೀಕ್ಷೆನೇ ಪೂರ ಅಡಿಮೇಲೆ. ಈ ಜನ ಏತು ಪಾತಿರ್ದು ಮಾರೆ 500 ಬರಲೆಗಳು. ಈ ಜನ ಆಡೆ ಬತ್ತು 700 ಸಜ್ಜಿಗೆ ಅತಿಥಿ ಅತಿಥಿ ಬಂದು 500 ಬುಕ್ಕ ಯಾನ್ ಅತಿಥಿ ಮೂಜಿ ಮೂಜಿ ಬಂದವರು ಮರಲ. ನಂಗೆ ಈ ಜನ 500 ತೊಂಬೈರೆ ಹೆಂಗ್ ನಂಗೆ ಕೊಟ್ಟು ನಂಗೆ ಬಂದ ದಾರಿಗೆ ಸಂಕ ಇಲ್ಲ ಹೋಯ್. ಈ ಬಂದಾಗ ಹೆಚ್ಚಿನ ಬಂದೆ. ಬಂದವಳ್ಳೆ. ಜನ ಹಿಂಸೆ ಆಡ್ಕೊಂಡ. ಅಂದು. ಎಟ್ಟು ಜನ ಬಂದೆ. ಅಂದು. ನಾನು ತೋದ್ಯಾಡಿ 500 ಕೊಡ್ನಾಡ 5,000 ಕಟ್ಟನ್ನು ಬಂದೆ. ಹೋಗ್ತಾರೆ ಹೋಗಿದ್ದು. ಓ ಇತ್ತ ಎಂಕ ಸವಾಲ. ಸವಾಲು. ನಿಘಂಟ. ಅಣ್ಣ, ಅಣ್ಣ. ಅಣ್ಣ, ಈ